வர பாடுவானா பாட மணி வந்து பொண்ணு ಎಂಟು ಮುಖರ್ಲೇಕು ಒಳ ಕೊರ್ಲೇಕು ಎಂಟು ದುಮ್ಮೆ ಮುಖರ್ಲೆ ಎಂಟು ದಿನ ಪೂರ ಒಟ್ಟು ಪಾಡ್ಲೆ ಅಮ್ಮ ಎಂಟು ದಿನಕ್ಕೆ ಕೇಳ್ದ ಜರ್ಪುದಾಯಿ ಐನ ಆಜಿ ಏಳು ಎನ್ನ ಒಂದ ಪತ್ತು ಬಿಚ್ ಒಂದ ಪತ್ತು പത്ത് പത്തഞ്ച് പതിനാറ് പതിനാറ് പതിമൂന്ന് untuk irakasa we irakasi ina untuk kali anak kono பாத்துட்டு வாடா ஆப்பு again புரியல ஆமென் பங்கரா மூஜி அதாவது எல்லாம் மூஜி நாலு நாலு ஐந்து ஆஜி ஏழு எண்ணா ஒன்பா பத்து பத்தஞ்சு பதினாறு போவா இந்த பாக்கி தான் காசு என்னைக்கு எத்தனை வருஷம் பண்ணி வச்சு என்ன காசு அஞ்சு நாலு ஐந்து இಜ್ಜಿ ನಾ ಪೂರ ಪಟ್ಟದೆ ಅವೇ ಒಂದು ರಟ್ಟು ಜೋಕರ್ ಒಂದು ಇಜ್ಜಿ ಅವೇ ನಾಲು ಐದು ಐದು ஆஜி ஏழு எண்ணா ஒன்பா பத்து పతంజు నిండ అమ్మమ్మ నిండే ఎత్తుండు 13 అదే అమ్మమ్మ నిండే ఎత్తుండు నిండ 15 అమ్మమ్మ నుంచి తెత్తే తాడండి 16 అమ్మ నుంచి తెత్తే అమ్మ సరి ఆడతా ఆడతా కొంచెం అమ్మ 15 ఆడు నిన్న 15 ఆడు నిన్న సరి కుదుదాదమ్మ కాసుల ఒట్టుకు పాది కాసు ఉండు నిన్న ఉండు ఇస్పిట్ మూలి ఇస్పిట్ పోడమ్మ కాస నేను ఇస్పిట్ పట్టొంజు కాస ಅದು ಎಂಡೆ ತಿತ್ತಲು 13 ಆಡತ ನಿಂದ 15 ಅವಳನ್ನು ಚೇಂಜ್ ಮಾಡ್ತಿದ್ದ pato umple patonji pura gameplay ये तो चीज दा तो बहुत लेना ये पहले फोटो बनी अंदर आए तो tadi muji एक टप्पू mana ni patnya wa patonji amala muji Anjir, buranca. Mana kalau Aji, Emma,
சரியா 2 13 Andara game pura game satu, lutu satu. Padrado. Yang apa ya? Bengaluru bollane bayidunade. Goppuga vara. Goppuga. Amma yaanu amma. Amma katsurukama. Tuudu paadere ijji tu annada. Inchonda ta ulta. Ora nincha paadu. Edo amma first paadi. Epandari nidola. Nal. Orba. Nal. Yenchi amma sari rakkige. Jeunda tair kore. Bekas ninna ya kor duda to ninda. Ada kalau. Enam mencet lagi. Enam gautu. Nah, enggak mawar. Nah. Iya, ama bang. Ama ya mama. Iya, ama. Dapat mama gitu. Ama tuh lencet aku yang ini. Aku dah mau gitu. Ya mau coba, dia mau coba. Tinggal di kota. Tapi ama mau coba pakai yang paling ada muji. Kan. Iba, dia net tuh aku jual di mana boleh? Aduh. Laku ada deh, Pak. Barang mawara. Ada nggak ada? Udah ya, lama apa? Udah ya, ini mau boleh. Itu. Mata. Mata. Yang ada muje. Aina kan nal, ajaran. Muji kurang muji. Ya ini nanti kelas. Ama suruh bawa kan mati. Itu pagi. Mana ada apa? Itu kan. Ya, tidak. Pagi ya, benar. Ini nanti speed udah mau gitu. Benar nggak? Nah, tuh legu. Benar nggak? Legu. Benar nggak? Apa? Itu ya, amma. Itu. Ini sama tadi kan. Pagi ya mama ini aja panting ya. Ya pagi teman. Kali malam. Kali. Ya kata tadi yang. Ya nak tuh. Kan nak dia. Balik mulu. Ala apa kita ambil? Balik. Ala ada masih ada nak. Kena kasih tu. Kasih kene. Apa kasih? Untuk lima tahun. Hah? Lima tahun. Pasang dia. Pas. Lima tahun. Ya tu pas. Satu para ini para. Lima tahun. Lima tahun dah. Lu patte. Kita yang kasih kau ya lagi. Ini deh. Kita yang ini lagi lima tahun. Lagi. Ada. Apa itu ni? 4, 5, 6, 7, 8. ಯಾರು ಇಲ್ಲ ಬಾಬಾ ತಿಪ್ಪ ಕಾಸಿ ಎಡ ಜಾಸ್ತಿ ಮಾಡ್ತೀನಿ ಕಾಸಿ ಎಡ ಜಾಸ್ತಿ ಹಾಕು tu ಮತ್ತೆ ಹೋಗುನಾ ಅತ್ತ ತಿಂದುಗೆ ಮನಿ ಅಂತ ಲೇ ಕೊಡ್ತಿ ಅದಲ್ಲ ಬಾತಿ ಅನ್ನಡಿ ವಲ ಅಜ್ಜಿನಕ್ಕೆ ಜಾಸ್ತಿ ಅಮ್ಮ ಬನ್ನಿ ತುದಿಜಿ ಓಡೆ ಆಯಲ್ಲ ಮತ್ತೆ ಮಾರೆ ವಂಜಿ ದಾದ ದೀದಿ ತುದಿಜಿ ಮಾರೆ ತುದು ಮಾರೆಜಿ ಕೊರೆ ಊರು ಬಾಡೆ ಇಲ್ಲ ಜೀಜು ಜೀಜು
అమ్మమ్మ ಅಲ್ಲಿ ಇರದಿ ಅಮ್ಮಮ್ಮ ಬಾದರದ ಅವಕ್ಕೆ ಯಾಂ ಬಾದದ ಕತ್ತೆ ಗೊಬ್ಬುಡಿ ಕತ್ತೆ ಹೌದಾ ಬಾದ ಗೊತ್ತಿದೆ ಫಸ್ಟ್ ಮನೆಲ್ಲ ಜೋಗವಡು ಒಕ್ಕ ಎಲ್ಲಿ ಒಕ್ಕ ಇಲ್ಲಿ ಜೋಗವಡು ತಾಂಡ ದಾದಾ ದಾದಾ ಕತ್ತೆ ಕತ್ತೆ ಇದಕ್ಕೆ ತ್ರಿಕೋನ ಬಾಂಡ ಇಲ್ಲ ತ್ರಿಕೋನನೇ ಮಾಡುದು ಸ್ಕ್ವೇರ್ ಟೈಪ್ ಫ್ಲವರ್ ಅಂಚಿದೆ ಫ್ಲವರ್ ಪಾಂಡ ಇಲ್ಲ ಫ್ಲವರ್ ಕೊಡ್ಡಿ ಅವು ಇಜ್ಜಿ ಎರಡು ಫ್ಲವರ್ ಇಜ್ಜಿ ಅಕ್ಕೆ ಬೇತಿ ನಕ್ಕುದಾ ಆಯ್ತು ಮಲ್ಲ ಮಲ್ಲ ಏರ್ಪಾಡು ಹಾಕ್ಲೇಗೋ ಏನು ಲಾಸ್ಟ್ ಮಸ್ತ್ ಹಾಪುಡು ಅಕ್ಕೆ ಕತ್ತೆ ಏನು ಚೂರ ಪೂರ ಮುಗಿಯೋಣ ಅಕ್ಕೆ ದಾರೆ ಅಂಚ ಗೊಬ್ಬರು ಅಪ್ಪ ಅದು ಅವೇ ಏನು ಗೊತ್ತಿದೆ ಗೊಬ್ಬರ ರಾಜ ಅಮ್ಮ ರಾಜು ಬಾ ತೋಲಗೆ ಶಫಲ್ ಶಫಲ್ ಬೇರೆ ಜನ ಏನು ಬರಬೇಕು ಈದೆ ಬಾಡ್ರೆ ಇದು ಈ ಬಾಡ್ರೆ ಓಕೆ ಬಾಡ್ ಸರಿ ಬಾಡ್ ಇಚ್ಚಿ ಈ ಬಾಡ್ಗೆ ಇಚ್ಚಿ ಅಮ್ಮ ಬಾದರ ಕ್ಯಾನ ಬಾವಡೆ ಬಾಡು ಈ ಬಾಡ್ಗೆ ಅವು ಬೆಟ್ಟುಕೋಲೆ ಕತ್ತೆ ಈ ಬಾಡ್ಗೆ ಮನೆಗ ಈ ಅತ್ತ ಮಂಜಿಯೇ ಅಯ್ಯೇ ಪಟ್ಟರ್ ಆಜಿ ಆಜಿ ಅವ ಅಂದರೆ ಇದು ಒಟ್ಟ ಆಸೆ ಆಡ್ತು ಮುಂದೆ ಏಕಿದ ಬಾರೆ ನೀರ ಮಾಡ ಹೋಗಿನ ಬಾಡ್ಲಿ ಬಾಡ್ಲಿ ನೋಡಿ ನೀ ಬಾಡೆ ಇಚ್ಚೆ ಆ ಯಾನ ಬಾಡ್ಲಿ ಆಜೆ ಬಾಜೆ ಬಾಜೆ ವರ ಬಾಯ್ ಮೂಜಿತ್ತೆ ಮೂಜ ಎಂಚ ಮೂಜಿ ಅವು ಯಾಕಡೆ ಅಜ್ಜಿ ಫಸ್ಟ್ ಬಾಡು ಆ ಪಾಡಿ ಫಸ್ಟ್ ಕರಿ ಮೂಜಿತ್ತೆ ಇದು ನಿತ್ಯ ನೀರು ಪಾಡದೆ ಈ ಅದೇ ಕಾಲ್ ಪಾಡ್ರದ ಬೊಕ್ಕ ದೂರ ನಿತ್ಯತೆ ಮೂಜಿ ಬಾಡು ಅವನಿಂದ ಬರಲ್ಲ ಕಿತಮ ಮಾಡಕ ಯತ ಕಾಲೆ ಇಲ್ಲ ಆಡಲ ಕಾಲಿದೆ ಓ ಇವ ಕೈಗೆ ಅಲ್ಲ ಆಡಲ ಕಾಲಿ ಅಲ್ಲ ಈ ಕೊಲ್ಲೆ ಅಜ್ಜಿ ಕುಲೆ ಕಾಲಿ ಯಾರ್ಕನ ಅಜ್ಜಿ ಕುಲೆ ಅದು ಬಿಡಲ್ಲ ದಾದಲ ಅವ ಏ ಬಚ್ಚಿನ ಪುರ ದಾ ಲೇಕು ದಾದಾ ಕಾಸು ಫಸ್ಟ್ ಏನ್ ಮಾಡ್ಬೇಕು ಆಕುರ ಆ ಶೇರ್ ಮಾಡ್ಕ ಆತನು ಆ ಕಾಸು ಬೇರೆ ಶೇರ್ ಮಾಡ್ಕ ಬಕ್ಕ ಅದ ಕಾಸು ಬೇರೆ ಶೇರ್ ಮಾಡ್ಕ ನಮ್ ಕತೆ ಹೋಗ್ಬೇಕಾ ಕತ್ತೆ ಆ ಕತ್ತೆ ಬರೋದು ಅಲ್ಲಿ ದೌಡ ಫಸ್ಟ್ ಮನವಲ್ಲ ಕೇಕಿ ಒಂಟಿ ಬಿಟ್ಟು ಅಣ್ಣ ಮನೆ ಬಕ್ಕ ಮನೆ ಇಂಚಿ ಒಟ್ಟಿಗೆ ಹೊಡ್ರೆ ಕೂಡ ಅದು ದೂರಿಜ್ಜಿ ತಗೊಂಡೆ ಇದು ಇರಿಜ್ಜಿ ಅಂದು ದೂರದ ಬೇರೆ ಇಜ್ಜಿ ಫಸ್ಟ್ ಮಾವು ಯಾವಾಗ ಬರ್ತದೆ ಮುಗೋದಂಗೆ ಅಷ್ಟು ಮುಗೋದಂಗೆ ಹಾ ಇಜ್ಜಿ ಬೇಗ ಬಂದ ನಮ್ಮಂತ ಇಜ್ಜಿ ನಮ್ಮ ಬಾಡನದು ಉಂಟು ಮೌಲ್ಯ ಮೂಜಿ ಅಲ್ಲ ಇದ ಇನ್ಸಿಡೆಂಟ್ ಪಣ ನೋಡಬಹುದು ಆಗ 50 ಬಾಡಿಜಿ ಯಾಕೆ ಅಂದ್ರೆ ಪಾತ್ರ ಅದಕ್ಕೆ ಬಿತ್ತಿ ಮಣಿಯರಿಗೆ ಶೇರ್ ಮಾಡ್ತಾರೆ ಅವು ಪಟ್ಟ ಮಣಿ ಶೇರ್ ಮಾಡ್ಕೊ ಟಿಕ್ಕಿ ಅಡಿಗೆ ಕರಿತೇವೆ ಮಣಿ ಶೇರ್ ಮಾಡ್ತಾರೆ ಸಫಲ್ ಮಾಡ್ಕೊ ಸಫಲ್ ಈಗ ಮಾಡಿ ಎಣ್ಣೆ ಎಲ್ಲ ಮಾಡ್ತೀನಿ పాతు ఎన్న ఆకు నిన్ను ఎన్న పాతు ని నిన్ను ఎన్న పాతు నిన్ను ఎన్న పాతు నిన్ను ఎక్కువ దిక్కి అలా లేక మన ప్రార్థన మన మౌల్య ఆ యాను మోని ಅವಳು ಏಲೈತಿ ಬಾಗಿಜ ಹಾ నువ్వు ఎక్కువ రౌండ్ పాడు నీవరా ఈ ఓడే పాడు ಏನ್ ಮಾಡ್ಲ ಇವಾಗ ಏನು Come musica sta.